ಟೀಚರ್ ಬತ್ತು ತುಂಚೆ ಟೈಮ್ ಆತ್ರಿ ಮರೆ 10 ಗಂಟೆ ಆಂಡ್ ಜೋಕ್ಲಿಜ್ಜಿ. ಎಲ್ಲಿದ್ದಾರೆ? ಯಾರಿಲ್ಲ, ಎಲ್ಲ ಕ್ಲೋಸ್. ಇರೋನೊಂದು ಧೈರ್ಯದ ಬದುಂಚುಂತವೆ ಇಂಜೆಕ್ಷನ್ ಪಾಡಡಿಯ ಈತು ಮಲ್ಲ ಹತ್ತು ಈತು ಮಲ್ಲ 1 ಕಿಲೋಮೀಟರ್ ಉದ್ದದ ಸೂಚಿ ಪಾಡ್ನಲ್ಲಿ ನಾನು ಬೇಗ. ನಮಸ್ಕಾರ, ಎನ್ನ ಮಾತು ಅನ್ನ ಕಣಕ್ಲಿ. ನಿಗಲೆನ್ನ ವಿಡಿಯೋ ಸುರುತುಪ್ಪುಂಡ ತಪ್ಪಂದ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಲ್ಪಲಿ. ಅಂಚನೆ ಈ ವಿಡಿಯೋ ಲೈಕ್ ಮಲ್ಪಲಿ. ಅಂಚನೆ ನಿಕ್ಲ ದೋಸ್ತಿನಕ್ಲಿ ಮತ್ತ ಈ ವಿಡಿಯೋದ ಲಿಂಕ್ ಕಡಪುಡ್ಲಿ, ಮಾತೆರೆಗ್ಲ ಎತ್ತಾಡ್. ಅಂಚನೆ ಅಕೇರಿ ಮುಟ್ಟ ತೂದು ಎಡ್ಡತ್ತಿನ ಎಡ್ಡತ್ತಿ ಬಂದು ಕಮೆಂಟ್ ಬರೆದು ಪಾಡ್ಲಿ. ಅಂಚನೆ ಬಲೆ ವಿಡಿಯೋ ಸ್ಟಾಪ್. ಎನ್ನೊಂಜಿ ದೋಸ್ತಿ ಪನ್ನೊಂದಿತ್ತೀರು. ಆರ ಒಂಜಿ ಇಲ್ಲಾಗ ಪೋದಿತ್ತೀರಿ. ಪೋದು ಪುನಗ ಒಂಜಿ ಪೊಣ್ಣ ಕೈ ಕೆಂಚ ಫುಲ್ ಬ್ಯಾಂಡೇಜ್ ಪಾಡ್ದುಲ್ಲೇರು. ಮೇರಿಗೆ ದಾದ ವಿಷಯ ದಾದ ಎಂಚಿನ ಆತನ ಅಂಚನೆ ಪೊಣ್ಣ ಅಂಚೆ ಕೈ ಇಂದು ಈತು ಬಾತದೆ ಇಂಚ ದಪ್ಪ ಆದ ಗೊತ್ತು ಕೈ ಎಂಚಿನಗೆ ಅಂದನ ಅವಂಜಿ ದಾಕ ಪಾಡ್ದನ್ ಮಂಡೇರಿಗೆ ಅಂತ ಪೋಲಿಯೋದು ದಾಕ ಪಾಡ್ದು. ಮೇರೆ ಗುಚ್ಚಿ ದಾಕ ಪಂಡ ದಾಕ ಪಂಡ ದಾದ ಕೇಳಿರಿ. ದಾಕ ಪಂಡ ಒಂಜಿ ಪೋಲಿದ ಇಂಜೆಕ್ಷನ್ ಇಂಜೆಕ್ಷನ್ ಪಂಡೇರಿ. ಓ ಇಂಜೆಕ್ಷನ್ ಅಂಚ ಬಂತು. ಇಂಜೆಕ್ಷನ್ ಅಂಚ ಉಂಡು. ಐನ್ ಪಾಡ್ದು ಕೈ ದೇರ್ ಪೆರ ಒಂದಿತ್ತ ಇಂಚ ಉಪ್ಪುಂಡು ಕೈ ಇಂಚ ಉಂಡು. ನಿಗ್ಲು ತುದುಪರ್ ದುಂಬುದ ಕಾಲಡು ಪೋಲಿಯೋ ಪಂಡ್ ಮೊಳ ಮೊಳ ಸೀಕೆಗಳು ಪಂಡ್ ಪಂಡ ಮೈಟ್ ಪೂರ್ಣ ಮತ್ತ ಒಂಜಿ ಉಪ್ಪುಂಡು. ಇಲ್ಲಿ ಚಿಕನ್ ಪಾಕ್ಸ್ ದಾದ ಪನ್ಪೆರೆ ಅವು ಐನ್ ಮೊಳ್ಳ ಸೀಕ್ ಮತ್ತ ಪನ ಉತ್ತೇರು. ಅಂಚಿನ ಪೋಲಿಯೋ ಐಕ್ ಮತ್ತೊಂಜಿ ದಾಕ್ ಪಂದೊಂಜಿ ಸೂಜಿ ಕುತ್ತೊಂತೇರು ಇಂಚ. ಇತ್ತೆಲ್ಲ ಈ ವ್ಯಾಕ್ಸಿನ್ ಉಂಡತ ಕೊರೋನಾದ ಅಂಚನೆ ಅಂದ್ರೆ ದುಂಬುದ ಮತ್ತ ಇದು ತೂದು ಇಂಚ ಕುತ್ತೊಂತೇರು. ಐತ ಸಮಯಡ್ ಪಂಡ ಎಂಕ್ಲಿನ ಟೈಮ್ ಎಂಕ್ಲೆ ಎಲ್ಲಿ ಉಪ್ಪುನಗಲ ಅಂಚನೆ ಇತ್ತೇನೆ. ಶಾಲೆ ಶಾಲೆಗೆ ಜೋಕ್ಲು ನಡೊಂದು ಬರೋದಿತ್ತೇನೆ. ಜೋಕ್ಲು ಓಲ್ಡ್ ಇತ್ತು ನಡೊಂದು ಬತ್ತು ಕುತ್ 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 ಕುತ್. ಡಾಕ್ಟರ್ ಸೀದಾ ಕುತ್ತುನೆ 12 ತಾಲಚ್ಚಿ ಬಗ ಜೋಗಳು ತಿಕ್ಕದು ಬೂರ್ನ ಸಂಕಟ ಜೋಕು ಅಮ್ಮ ಅಲ ಪರಾಪುಚಿ ಬೊಕ ಇಂಚ ಬೊಕ ಮನದನ ಲಕ್ಕ ಇಂಚನೆ ಕೈ ಜೋಕುಲು ಅದ ಬೊಕ ಐಡ್ದು ಬೊಕ್ಕ ಜೋಕುಲೆಗ್ ಪೋಡಿಗೆ ಬತ್ತಂಡು. ದಾಕ ಪಾಡನು ಇಂಜೆಕ್ಷನ್ ಕುತ್ತುಂದಡ ಜೋಕುಲು ಮನದನ ಎಂಚಿನ ಒಂಜಿ ಅಕ್ಲೆಗ್ ಒಂಜಿ ರೀಸನ್ ಉಂಡು. ಅಮ್ಮ ಎಂಕು ಸರಿಜ್ಜಿ ಬಂಜಿ ಬೇನೆ ಕಾಂಡೇನ ಬಂಜಿ ತಾನೆ ಬಂಜಿ ಬೇನೆ ಬಂಜಿ ಉಂಡು. ಬೊಕ ಡಾಕ್ಟರ್ ಡಾಕ್ಟರ್ ಇಂಚ ಮುಟ್ಟುದು ಏ ಬಂಜಿ ಬೇನೆ ಇಜ್ಜಿಯಾ ಸರಿ ಉಂಡು ಮಾರ್ರೆ. ಬೊಕ ಬಯ್ಯ ಗೊತ್ತಪ್ಪು ಇನ್ನು ದಾಕ ಪಾಡ್ರೆ ಇಂಜೆಕ್ಷನ್ ಕುತ್ತರ ಬತ್ತಿತ್ತೀರಿ ಪೋಲಿದಕ್ಲನ್. ಬೊಕಮ್ಮ ಮಗನೇ ಬೊಕ ದಾಲ ಅನ್ಪುರ ಅವನು ಮಂದನ ಬಯ್ಯ ಆದತ್ತಿಜ. ಕೆಲವು ಸರಿ ದುಂಬುದ ಕಾಲಡು ಎಂಚಿನ ಓಡುಮುಟ್ಟ ಇತ್ತು ಪಂಡ ಡಾಕ್ಟರ್ನಕ್ಲು ಶಾಲೆದ ಬತ್ತಿಜನ ಕೆಲವರು ತಪ್ಪ ಜೋಕ್ಲು ತಪ್ಪ ಅಂತೇಳಿ ಒಂಚೂರು ಧೈರ್ಯದಕ್ಲು ಎಂಕ್ಲು ತಪ್ಪಾದ ಕುಳ್ಳು ಒಂದೊಂದು ಶಾಲೆದ ಮಧ್ಯಾಹ್ನ ಡಾಕ್ಟ್ರ್ ಬರ್ನು ಬಿಡ್ತಾನು ಜೋಕ್ಲು ಇಜ್ಜಿರ್ ಆತನ ರಾಜೇಶ್ ಏ ರಾಜೇಶ್ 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 ಒಳ್ಳೆ ರಾಜೇಶ್ ದಿಲೀಪ್ ದಿಲೀಪ್ ರಾಜೇಶ್ ದಿಲೀಪ್ ಇಜ್ಜಿರ್ ಬಲ್ತದೆ ರೋಡ ಗುಡ್ಡೆ ಮಣಿಪ್ಪದ ಕಬ್ಬು ಚೋಳು. ಡಾಕ್ಟರ್ ಹತ್ರ ಇಂಜೆಕ್ಷನ್ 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 ಹತ್ತು ಪೋಡಿಗೆ ಇಂಜೆಕ್ಷನ್ ಇತ್ತ ಪೋಡಿಗೆ ಜೋಕ್ಲು ಅಪ್ಪಗೆಲ್ಲ ಪೋಡಿಗೆ ಇತ್ತೆ ವ್ಯಾಕ್ಸಿನ್ ಕೆಲವರು ಪೋಡಿಗೆ ಇರ್ತು ವ್ಯಾಕ್ಸಿನ್ ತೆಪ್ಪಿಜಾರ ಅಂಚನೆ ಐನ್ ಕುತ್ತು ಬೊಕ ಅವು ಪೋಡಿ ಪೊಕ್ಕಡ ಪೋಡಿಗೆ ಆಪುಜವು ಪಂಡ ಈತ್ ದಬ್ಬ ಕೈ ಕೆಲವರು ಇಂಚಿಂಚು ಸೀಕು ಬೈದ್ಲೇಟ್ ಬೊಕ ಜೋಕ್ಲು ಲಕ್ಕೇರ್ ತೀರನಂಚಿನ ಸೀಕು ಬೋತ ಬತ್ತಿನಲ್ಲು. ಕೆಲವು ಜೋಕ್ಲು ಅಡ್ಮಿಟ್ ಆದ ಬೊಕ ಅವು ಐಟತ್ತಿ ಅಮ್ಮಿಗೆ ದಾದನ ಬೇತೆ ಸೀಕಿತ್ತು ಈತಿ ತುದ್ದು ಸೂಜಿ ಕುತ್ತು ಬೊಕ ಜೋಕುಲು ಉಮ್ಮಿನ್ ತುಚ್ಚಿನೇ ಜೋಕ್ಲಿಗೆ ಆಪುಜಿ ಕೆಂಪ ದಪ್ಪ ಆಪುಂಡು. ಈ ತುದ್ದದು ಸಬ್ಬಲ್ ಕುತ್ತಿರಣ ದಾದಾವು ಜೋಕ್ಲಿಗೆ ಅವೇ. ಕೆಲವು ಸರ್ತಿ ಅಂಚನೆ ಜೋಕುಲು ಒಂಜಿ 10 15 ಜೋಕುಲು ಉಪ್ಪೇರು ಶಾಲೆಡ್ ಇಲ್ಲಿ ಶಾಲೆಡ್ ಕ್ಲಾಸ್ ಕ್ಲಾಸ್ ರೂಮ್ ಅಂಚನಗ ಮಾತೆರ್ಲ ಮನ್ ದುಮ್ನ ಪನ್ಪೇರು. ಕೆಲವು ಸರ್ತಿ ಹೆಚ್ಚು ಸಂಸ್ಥೆ ಪನ್ಪೇರು ಎಲ್ಲ ಪೋಲಿಯೋ ಇಂಜೆಕ್ಷನ್ ಲಸಿಕೆ ಪಡ್ರೆ ಬರ್ಪೇರು ಮಾತೆಲ್ಲ ಬರೋಡು ಮಾತೆಲ್ಲ ಬರೋಡು ಪನ್ಪೇರು. ನೆನ್ಗೆ ಏನಕ್ಕೆ ಜೋಕುಲು ಮಾಡ್ತಾನೆ ಮಾತಾರಾಜೆ ಬತ್ತು ತುರ್ಗ ಟೀಚರ್ ಬತ್ತು ತುಂಚೆ ಟೈಮ್ ಆತ್ರಿ ಮರೆ 10 ಗಂಟೆ ಆಂಡ್ ಜೋಕ್ಲಿಜ್ಜಿ. ಎಲ್ಲಿದ್ದಾರೆ? ಯಾರಿಲ್ಲ, ಎಲ್ಲ ಕ್ಲೋಸ್. ಇರೋನೊಂದು ಧೈರ್ಯದ ಬದುಂಚುಂತವೆ ಇಂಜೆಕ್ಷನ್ ಪಾಡಡಿಯ ಈತು ಮಲ್ಲ ಹತ್ತು ಈತು ಮಲ್ಲ 1 ಕಿಲೋಮೀಟರ್ ಉದ್ದದ ಸೂಚಿ ಪಾಡ್ನಲ್ಲಿ ನಾನು ಬೇಗ ಅಂಚಿನ ಏರಲ್ಲ ಮತ್ತು ನನಗೆ ಟೀಚರ್ ಬನ್ನಿ ಬನ್ನಿ ಇಂಜೆಕ್ಷನ್ ಬೊಂಡ ದುಂಬೆ ಬತ್ತು ಪುಣಿಚ ಪಿಂಕನ್ ಇಜಿನ ನಂದು ಕೈ ಪಡ ಧೈರ್ಯ ಉಂಡು. ಬಾಕಿ ಧೈರ್ಯ ಯೋ ಇಂಜೆಕ್ಷನ್ ಓ ಬುರ್ಚಿ. ಕೆಲವರು ಜ್ವರ ಬರು ನೋಡ್ತಾನೆ ಇಂಜೆಕ್ಷನ್ ತೆತ್ತೋ ಆಯ್ತು ಪೋಡ್ತದೆ ಜ್ವರ ಬರು. ಕೆಲವು ಇತ್ತೆ ನಿಕ್ಲು ತುದುಪರಿ ಪೋಲಿಯೋ ಇಂಜ ನಾಳೆ ಪಾಡರು ತಾನ್ ಲಂಚ ಐನ್ ಲಂಚ. ಕೆಲವರು ಧೈರ್ಯದಕ್ಲು ಮತ್ತು ದುಂಬೆ ಬತ್ತು ಧೈರ್ಯ ಜನಕ್ಲು ಮತ್ತು ಜೋಕ್ಲು ಇಜ್ಜೇರು. ಟೀಚರ್ ನಕ್ಲು ಬೇಕು ಹಂಗ ನೋಡಿದೆ ಟೀಚರ್ ನಕ್ಲು ಗೊತ್ತು ಏನು ಏ ಎಂಚಿನ ಇಲ್ಲ ಗೊತ್ತು ಏನು ಎಂಚಿನ ದಾನೆ ವೈದ್ಯ ಬೊಕ ಅಪ್ಪ ಅಮ್ಮ ನಕ್ಲು ಸಪೋರ್ಟ್ ಗೊತ್ತಿಲ್ಲ ಆಗ ಹುಷಾರಿಜ್ಜಿ ಮಾರ್ರೆ ನಿಕ್ಲು ಐನ್ ಮತ್ತ ತಿನ್ಪೈನಡು ಇಂಚಿನ ಐನ ನಿಂಗದು ಅವು ಕೆಲವರಿಗೆ ಆಪುಜಿ ಕಕ್ಕುನು ಉರ್ಚುನು ಮಾತಾಡ ಒಪ್ಪುಂಡು ವ್ಯಾಕ್ಸಿನ್ ನಾಲ್ಕು ದೆತ್ತಿನ ನಡಕ ಒಂದು ಪೊಕ್ಕಡತನ ಲೈವ್ ಅದು ನಿಜವಾದ ನಿಜ ವಿಷಯ. ಪಣ ಎಂಕಲ್ನ ಊರಲ್ಲಿ ಕೆಲವರಿಗೆ ಆತನು. ಏ ವ್ಯಾಕ್ಸಿನ್ ದಾಲ ಆಪುಜಿ ಮಾರೆ, ಪಕ್ಕಡೆ ಜಲ ಪನರ್ಜಿ ಮಾರೆ ಡಾಕ್ಟರ್ ಪನ್ಪೇರು. ಪೊಕ್ಕಡത്ത് ಕೆಲವರಿಗೆ ಆಪುಜಿ. ಎಂಜನ ಒಂಜಿ ಸೀಕ್ ಪ್ರಾಬ್ಲಮ್ ಉಪ್ಪುಂಡು ಬಂಜಿದೊಳೆ ಅಂಚಿನಕ್ಲೆಗ್ ಆಪುಜಿ ಪೊಕಾಡೆ ಚೆಲ್ಲ ವ್ಯಾಕ್ಸಿನ್. ಕೆಲವರು ವ್ಯಾಕ್ಸಿನ್ ಪತ್ತದೇ ಕೆಲವರು ಸೀಕ್ ಬರ್ಪುನ ಉಂಡು. ದುಂಬು ಈ ಸಿರಿಂಜ್ ಪಾಡ್ದು ಐಟೇ ಕೆಲವರಿಗೆ ಸೀಕ್ ಬತ್ತನತ್ತಲ ಉಂಡು, ಉದಾಹರಣೆ ಏತೋ ಉಂಡು. ಅಂಚನಕ ಡಾಕ್ಟರ್ನಕ್ಲು ದಾಲ ಆಪುಜಿ ವ್ಯಾಕ್ಸಿನ್ ದಾಲಿಜ್ಜೆ, ಅವು ಕಾಲಿಂಜಿ ರೋಗ ನಿರೋಧಕ ಶಕ್ತಿ ಪಂಡಲವು ಸೂಜಿ ಸೂಜಿ ಆತ. ಕೆಲವರು ಎಂಚಿನ ಒಂಜಿ ಆಪುಂಡು ಒಂಜಿನ ಪರಿಸ್ಥಿತಿ ತೂಪ ಎಂಕ್ಲು ತೂತ ಇಂಚಿಪ್ಪಲ ಮೊರನಿಲ್ಲ ಅಂಗನದ ಒಂಜಿ ಟೀಚರ್ ಅಂಟ ಪನೊಂದಿತ್ತುಂಡು. ಒಂಜಿ ಜೋಕುಲ ಬಜ್ಜೆರ್ ತಾನೆ ಲಸಿಕೆ ನೀ ಲಸಿಕೆ ಕೊರ್ಪುನತ ಅಂಚ ಐತಾರದಾನಿ ಲಸಿಕೆ ಕೊರ್ಪುನು. ಜೋಕುಲು ಇಜ್ಜಿ, ಒಂಜಿ ರಡ್ಡ್ ಜೋಕುಲು ಬೈದೆರ್. ಅಕ್ಲೆ ದಯದ ಮಾತೆರ್ನ ಮಾತೆರ್ನ ವ್ಯಾಕ್ಸಿನ್ ಅಕ್ಲೆ ಒರಿಯಾಗಿ ಪಾಡೊಡತ್ತೆ. ಅಕ್ಲೆ ಚೀಫ್ ಚೀಫ್ ಟೀಚರ್ ಟೀಚರ್ ಮತ್ತೆ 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 ಪೂರ ನಿಂಗೆ ಅಕ್ಲೆ ಅಂಚ ಜೂ ಒಂಚೂರು ಸರಿ ಉಪ್ಪು. ಕೆಲವರಿಗೆ ಆಪುಜಿ, ಉರ್ಚುನು ತರಬೇನೆ ಅಂಚಿನ ಮಾತ ಆಪುಂಡು. ಬೊಕ ಒಂಜಿ ವಾರ ರಜೆ ಪೊಕ್ಕಡಜಿ ದಾಯಿ ಅವು ದುಂಬು ಮತ ಎಂಚಿನ ಚಿಕನ್ ಪಾಕ್ಸ್ ಒಂಜಿ ಅಂಚಿನ ಸೂಜಿ, ಬೊಕ ಪೋಲಿಯೋದ ಒಂಜಿ ಸೂಜಿ, ಬೊಕ ಒಂಜಿ ಮೊಲ್ಲ ಸೀಕದ ಸೂಜಿ, ಮಂಜಲ್ ಸೀಕದ ಸೂಜಿ, ಏತ್ ಏತ್ ಸೂಜಿ ಸೂಜಿ ಉದ್ದಿ ಜೋಕುಲು ಒಂಜಿ ರಾಶಿ ಇಂಚ ಬೊಕ್ಕ ಬ ಜೋಕುಲು ಏದು ಒಂಜಿ 30 30 ವರ್ಷ ಸೊಂಟ ಬೇರೆ ಬೇರೆ ಸೂಜಿ ಪಾಡ್ದು ದಾಲ ಆಪುಜಿ ಪನ್ಪೇರು. ಅಂಚಿತ್ತಿನ ಪರಿಸ್ಥಿತಿ ಸೂಜಿ ಸುತ್ತು ಸುತ್ತು ಬೊಕ ಲುಟಿ ಪೂರ ತಿರ್ಲ್ ಪೋಪುಂಡು ಡಾಕ್ಟರ್ನಕ್ಲೆ ಕೆಲವು ಪನ್ಪೇರು. ಇತ್ತೆಂದು ಕೊರೋನಾದೊಂಜಿ ಸೇರ್ಂಡ್ ಮಲ್ಲಕ್ಲೆಗ್ಲ ಸೈತ ಮಲ್ಲಕ್ಲೆಗ್ ಮಲ್ಲಕ್ಲೆನ ದಾಲ ಕೆಲವು ಧೈರ್ಯ ಕೆಲವು ಧೈರ್ಯ ಜನಕ್ಲೆ ಮನಿಪಂದೆ ಗುಡ್ಡೆಡ್ ಪೋದು ಕುಲ್ಲುವೆರ್. ಆಂಡ ಅವು ಆತ್ ಕಡ್ಡೆ ಇಜ್ಜಿ ಈ ಕೊರೋನಾದ ದುಮ್ಮದಂಚ ಜೋಕ್ಲೆ ಕಡ್ಡಾಯವಾದ್ ಮನ್ಪೊಡಿತ್ತು. ಅವೆ ಇಲ್ಲಿ ಜೋಕುಲು ಶಾಲೆಡ್ ಕ್ಲಾಸ್ ಇಲ್ಲಡೆ ಬರೊಂದೆರ್ ಪಾರ್ದು ಡಾಕ್ಟರ್ ಒಳ್ಳೆ ಒಳ್ಳೆ ಅವರು ದಿಲೀಪ್ ಒಳ್ಳೆ ದಿಲೀಪ್ ಒಳ್ಳೆ ಪ್ರದೀಪ್ ಒಳ್ಳೆ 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 ದಾಯಿ ಐನೂರು ಕುತ್ತು ಪೋಯಿ ಅಕ್ಲೆ ದಾದ ತಿಕ್ಕೊಂಡು ತೈಟ್ ಕುತ್ತಿಯರ್ ಪೋಯೆರ್ ಜೋಕುಲು ಸರಿ ಜನ ಮಲ್ಪುವಕ ಓಡ ಉಂಟು ಎತ್ತುದುಂಡು. ಇತ್ತೆ ಅವು ಜಿತ ಚುಕ್ಕಿದ ಒಟ್ಟ ಪಾಡೊಂಜಿ ಪನಿ ಪನಿ ಐಗಳ ಕೆಲವರು ಬರ್ಪುಜಿ. ನಾನ ಎಂಚ ಸೀಕುಗಳು ಬರ್ಪುಂಡ ಕೊರೋನಾದಂಚಿತ್ತಿನ ಡೆಲ್ಟಾ ಉಲ್ಟಾ ಪುಲ್ಟಾ ಮತ ಆನಗ ಐಕ್ ಮಾತ ಬೇತೆ ಬೇತೆ ರೀತಿದ ಬರ್ತದೆ ಪೂರ ಒಂಜಿ ಸೂಜಿ ಕುತ್ತುದು ಜೋಕುಲು ಅಯ್ಯೋ ದೇವರೇ ಜೀವನ ಪಾಡೇ.